ಸೊಲುಮೇಲು ಮಾತೆರೆಗ್ಲ ಎನ್ನ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಎಂಕಲ್ನ ಊರ್ದ ದೇವಸ್ಥಾನ ನವರಾತ್ರಿ ದಪ ಕಂಚ ವಿದ್ಯುತ್ ದೀಪ ಅಲಂಕಾರ ಮಲ್ತಿತ್ತೇರು. ದೇವಸ್ಥಾನ ನೋಡಿ ಎಂಕಲ್ನ ಭಜನಾ ಕಾರ್ಯಕ್ರಮ ಇತ್ತು ನನ್ನ ಎಂಕಲ್ನ ಟೀಮು. ಯಾನ್ಲೊಂಜಿ ಭಜನೆ ಪಂತೆ. ಎಂಕ್ಲು ವಾರ ವಾರಲ ಶುಕ್ರವಾರ ದಾನಿ ಪೋದು ಭಜನೆ ಮಲ್ಪ ದೇವಸ್ಥಾನಡ್. ಶುಕ್ರವಾರ ಬೊಕ್ಕ ಮಂಗಳವಾರ ಅಂಜೋನಕಲ್ನ ಭಜನೆ ಇಪ್ಪುಂಡು. ಶುಕ್ರವಾರ ಎಂಕಲ್ ಪೊಂಜೋನಕಲ್ನ ಇತ್ತು ಜನ ಉಲ್ಲ. ಭಜನಾ ಸೇವೆ ದೇವೆರೆಗ್ಲೊಂಜಿ ಪ್ರೀತಿದ ಸೇವೆ. ಅವೇನು ಮಲ್ತುಂಡಲ ನಮ್ಮನ ಕಷ್ಟಲು ಪೂರ ಪರಿಹಾರ ಆಪ. ಇನ್ನೊಂದೆಲ್ಲ ಕಷ್ಟ ಇತ್ತುಂಡ ಎಂಕ್ಲೆಗ್ ಒಂದು ಮುಲ್ಪದ ದೇವೇರು ಬಾರಿ ಒಂಜಿ ಪ್ರೀತಿದ ದೇವೇರು. ಅಪ್ಪೆನ ನನ್ನ ನೆನೆತ್ತುದು ಓವಲ್ಲೊಂಜಿ ಸಾದಿಗಿನ ಮೈನಲ ಪೋಯಂದಂಡ ನಮ್ಮ ನೆನೆತ್ತಿನ ಕಾರ್ಯಲ ಅಪ್ಪ ಕಷ್ಟ ಬತ್ತಿತ್ತು ನನ್ನ ಕಷ್ಟಗೂ ಆ ಅಪ್ಪೆನ ನೆನೆತ್ತು ನನ್ನ ಕಷ್ಟ ಪರಿಹಾರ ಆಪುಂಡು. ನಮ್ಮನ ಇನ್ನೊಂಜಿ ವಸ್ತುಲೇನು ಕಲೆ ಹೊಂದಿತ್ತಂಡನ ಅವೆಕ್ಕಲ್ಲ ಮುಲ್ಪದ ಅಪ್ಪೆಗೊಂಜಿ ಮುಲ್ಪದ ಅಪ್ಪೆ ನಮ್ಮ ನೆನೆತ್ತದು ಒಂಜಿ ಪರಕೆ ಬಣ್ಣಂದಂಡ ಅವಳ ದಕ್ಕದು ಪೋಯಿನ ವಸ್ತುಲ ನಮಕ್ ತಿಕ್ಕುಂಡು. ಮುಲ್ಪದ ಸಂಕ್ರಮಣ ದಾನಿ ಮುಲ್ಪ ಪೂಜೆ ವಿಶೇಷ ಪೂಜೆಲು ಪೂಜೆ ಇಪ್ಪುಂಡು. ಮಧ್ಯಾಹ್ನ ಅನ್ನ ಸಂತರ್ಪಣೆ ಇಪ್ಪುಂಡು. ರಾತ್ರಿ ರಂಗ ಪೂಜೆ ಇಪ್ಪುಂಡು. ರಾತ್ರಿಲ ವನಸ್ ಇಪ್ಪುಂಡು. ಅನ್ನ ಸಂತರ್ಪಣೆ ನಡಪುಂಡು. ಹೆಚ್ಚಿನ ಭಕ್ತರು ಮುಲ್ಪ ಸೇವೆ ಮಲ್ಪವೆರು. ಮುಂದುಲೊಂಜಿ ರಂಗ ಪೂಜೆದ ಮುರನಿ ರಂಗ ಪೂಜೆ ಆವೊಂದಿತ್ತು ನಪ್ಪಗದ ಒಂಜಿ ಅಪ್ಪೆನ ಪೊರ್ಲು ಶಾಂತ ಮೂರ್ತಿ ಅದು ನಮಕ್ ತೂನಗ ಏತ್ ಭಕ್ತಿಡು ತೂಪನ ಆಪೆನು ಅದೇ ಭಕ್ತಿ ಉರ್ಕರ್ದು ಬರ್ತಲೆ ಕಾಪುನರೆನ್ ತೂನಗ ಹೆಚ್ಚಿನಕ್ಲದ ಮಸ್ತ್ ಜನ ಬರ್ಪೆರು. ಊರ್ದಾಕ್ಲ ಅತ್ತಂದೆ ಬೇತೆ ಕಡೆ ತಾಕ್ಲ ಬತ್ತದು ಸೇವೆನ್ ಮಲ್ಪವೆರು ಮುಲ್ಪ. ಎಂಕಲೊಂಜಿ ಎನ್ನಲ ಹೊರ ಒಂಜಿ ಕಾಸದ ವಿಷಯ ಕಾಸು ಒಂಜಿ ದಕ್ಕದು ಪೋಯಿನ ಅಪಗ ಅದು ನನ್ನ ಎಂಕ ಏನಲ್ಲ ಕಷ್ಟಲಿತ್ತಂದಂಡ ನನ್ನ ಬಾಲ್ಯಗಳೆಲ್ಲ ಹುಷಾರಿ ಚಂದ ಅಪಗ ಆಂಡಮಿನಿ ಏನಂಡ್ಲ ಎಂಕ್ ಸಮಸ್ಯೆ ಇತ್ತಂದಂಡ ಯಾನ ಆ ಅಪ್ಪೆನೇ ಎನ್ನಿನ ಅರೆ ನೆನೆತ್ತದು ನೆನೆತ್ತಂದಂಡ ಎಂಕ್ ಏಪಲ ಎಂಕ್ ಅಪ್ಪೆ ಕೈ ಬಿಡ್ತುಜೇರು. ಅಂಚಾದ ಎಂಕೊಂಜ ದೇವೆರ್ ನಿಮಿತ್ತ ಬಾರಿ ಒಂಜಿ ನಂಬಿಕೆ ಬಾರಿ ಒಂಜಿ ಭಕ್ತಿ. ಪಕ್ಕಿಲೆದ ಚಿಲಿಪಿಲಿ ಕೆಂಡ ಬರ್ಸ ಬರ್ಪುಂಡ ಅಂದ್ ಮೋಡ ಫುಲ್ಲು ದಿಂಚಿದಿಂಡು ಬಯ್ಯನಗನೆ ಬರ್ಸ ಎಪ್ಪಲ. ಒಂದೊಂಜಿ ಆಜರೆ ಗಂಟೆ ನನಗೆ ಇಂಚ ತೋಜುಂಟುಲ್ಲೆ ಮೋಡಲ ಒಂಥರ ಆಕಾಶಡ್ ಈ ಕಲ್ಲರ್ ಬತ್ತುಂಡು ಬಣ್ಣ. ಎನ್ನ ಎಲ್ಲೇ ಒಂಜಿ ವೀಡಿಯೋ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ.